ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತಿರ್ಲಿ ನಾನು ಹುಷಾರುಲ್ಲೆ. ಇತ್ತ ಗಂಟೆ ಬಯ್ಯ 4 ಗಂಟೆ ಅಂಡ್ ವಿಷಯದೈತ ಅಂತ ಪಂಡ ಇಂಕೊಂಚ ವೇಸ್ಟಿ ಹೊಡಿತೀನಿ ನಾನು ಓದೆಪ್ಪಡು ಒಂದು ಕನ್ಫ್ಯೂಷನ್ ಉಲ್ಲೆ. ದುದೆಪ್ಪಡ ಅಂದುಂಡು ಇದು ಬೊಚ್ಚಿ ಇಂಚಿನ ಒಂಜಿ ಉಂಡೆ ನಡ ಆಲ್ರೆಡಿ. ಸೊ ಐ ವಿಲ್ ಗೋ ಫಾರ್ ದಿಸ್ ವೇಸ್ಟ್ ಇದಾಯದತ್ತೊಂದುಲ್ಲೆ ಅಂತ ಪಂಡ ನಿಕ್ಲಿಗೆ ಎಲ್ಲೇ ಗೊತ್ತಾಪುಂಡು. ಇತ್ತಂದೇನು ಟೈಲರ್ ನಡೆ ಕೊರಿಯರ್ ಉಂಡು, ಟೈಲರ್ ಮೂಲೆ ಉಳ್ಳೇರು ಕೊರ್ಪ್ಯಾನ್ ಯಾನಿತ್ತ ಬಿಟ್ಲಾಗ ಬತ್ತೆ ಒಂಜಿ ಪಾರ್ಸೆಲ್ ಇತ್ತಂಡೆ ಒಂಚ ಬಸ್ಸಕ್ಕೆ ವೆಯ್ಟ್ ಮಂತ ಒಂದುಲ್ಲೆ ಯಾನಿತ್ತಿತ್ತು ಅಂಗಡಿಗೆ ದಾಯ್ತ ಮತ್ತೆ ಕೊಣಕ್ಕೆ ನಿಗ್ಲೊಟ್ಟಿಗೆ ಶೇರ್ ಮಾಡ್ತಿತ್ತೆ. ಒಂದೊಂಜಿ ಪಾರ್ಸೆಲ್ ಆರ್ಡರ್ ಮಂತಿತ್ತೆ ನೆಟ್ಟು ದಾಯ್ತ ಉಂಡು ಯಾನಿಕ್ಲೆ ಬುಕ್ ಪಂತೆ ಅದಕ್ಕೆ ತುಂಬಿ ನಾನು ಕುಡ್ಲರ್ ದಾಯ್ತ ಮತ್ತೆ ಐಟಮ್ ಕೊಣಕ್ಕೆ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೇವೆ. ಕುಡ್ಲಾರ್ದತ್ತು ಬಸ್ಸಕ್ಕೆ ಪಾರ್ದಿತ್ತೀರಿ ಒಂದು ಟಾಪ್ ನೆತ್ತ ಸೈಜ್ ಎಲ್ ಸೈಜ್ ಟಾಪ್ ಎಲ್ ಸೈಜ್ ಎಲ್ ನೆತ್ತ ಕಾಸ್ಟ್ ಐತೆ ಒಂದು ಪಂಡ 130 ರೂಪೀಸ್, 130 ರೂಪಾಯಿ. ನೆಟ್ ಈ ಕಲರ್ ಉಂಡು, ಮುಖ ರೆಡ್ ಕಲರ್ ಉಂಡು, ಮುಖೊಂಜಿ ಕಲರ್ ಪಿರೊಂಜಿ ರೆಡ್ ಕಲರ್ ರೆಡ್ ಅತ್ತು ಮೆರೂನ್ ಕಲರ್ ಪಿರೊಂಜಿ ಗ್ರೇ ಕಲರ್ ಇತ್ತು ನಾವು ಸೇಲ್ ಆಂಡ್ ಇತ್ತೇನೆ ಒಂದು 130 ರೂಪಾಯಿ ಮಾತ ಟಾಪ್ಲ. ಮುಖ ವೈಟ್ ಶರ್ಟ್ SML XL ನೆತ್ತ ಕಾಸ್ಟ್ ಇತ್ತು ಪಂಡ 450 ರೂಪಾಯಿ. SML XL ವೈಟ್ ಶರ್ಟ್ ಎಡ್ಡೆ ಅಂತನ ಮುಖೊಂಜಿಂದು ಶರ್ಟ್ ಸೈಜ್ ಮೀಡಿಯಂ ಸೈಜ್ ನೊಂತ ಕಾಸ್ಟ್ಲಿ 500 ರೂಪಾಯಿ. ಮೆನ್ಸ್ ಕ್ಯೂದ ಎಡ್ಡೆ ಶರ್ಟ್ ಒಂದು 500 ರೂಪಾಯಿದ ಸೈಜ್ ಎಮ್. ಗುಲಾತೆ 500 ರೂಪೀಸ್ ಸೈಜ್ ಎಮ್. ಇದು ಎಲ್ ಸೈಜ್ದ 500 ರೂಪೀಸ್ ಎಲ್ ಸೈಜ್. ಇಂದುಲ 500 ರೂಪಾಯಿ ಎಲ್ ಸೈಜ್. ಇದು 500 ರೂಪೀಸ್ ಸೈಜ್ ಎಲ್. ಇದು ಸೋಕುಂಡು నేను తెత్తోనడా ఉంది ఇంకే తెత్తోను కాదా ఉంది సోకుండు సైజ్ ఎల్. నేను యాని తెత్తోనడా అంద ವೈಟ್ ವೇಸ್ಟಿಗೆ ಸೋಕ್ತೋ ಜಂದ ಎಕಡೆ ತೋಜೆ ಐತೆ ವೇಸ್ಟಿ ಆ ವೇಸ್ಟಿಗೆ ಈ ಶರ್ಟ್ ಸೋಕ್ತೋ ಜಂದ ತೂಕ ಒಂಜನ್ನೇ ದೆತ್ತೊಂದು ಬ್ಯಾನ್. ಇದು ನನಗೆ ಬುಕ್ಕ ಆತ ಈ ಸಾಮಾನ್ಯ ಅನ್ಕೊಳತ್ತದೆ ಕುಡ್ಲಾರ್ದು ಫಸ್ಟ್ ಪಾರ್ದೇರು. ಇದೊಂದು ಪಾರ್ಸೆಲ್ ಉಂಡು ಬಂದಿತ್ತದೆ ಉಡಿಕೊಂಡು ಓಪನ್ ಮನ್ಪುಗ. ಲೆಟ್ಸ್ ಅನ್ಬಾಕ್ಸ್ ದಿಸ್. ನಾನು ಇನ್ಸ್ಟಾಗ್ರಾಮ್ ತೂದು ಅಡ್ವರ್ಟೈಸ್ಮೆಂಟ್ ತೂದು ಆರ್ಡರ್ ಮಾಡ್ತೀನಿ. ಇಂಚ ಬರ್ಪುನು ತೂಕ 300 ರೂಪಾಯಿ. ನಾಟ್ ಬ್ಯಾಡ್. ಎಡ್ಡೆ ಉಂಡು 300 ರೂಪಾಯಿಗೆ ಫೋನ್ ಕೇಸ್ ಎನ್ನ ಹೊಸ ಮೊಬೈಲಿಗೆ ಗೂಗಲ್ ಪಿಕ್ಸೆಲ್ಗೆ ಎಡ್ಡೆ ಉಂಡು 300 ಓಕೆ ವರ್ತ್ ಇಟ್. ಇನ್ಸ್ಟಾಗ್ರಾಮ್ ನಾನು ಬರಂದಿರತಿತ್ತೆ ಜಿಂಜ ಲೇಟ್ ಆಂಡು 1 ವಾರ ಕರಿಂಡು ಆರ್ಡರ್ ಮಂತದ್ದು ಕ್ಯಾಶ್ ಆನ್ ಡೆಲಿವರಿ ಇತ್ತಂಡು ಬತ್ತನು ಫೈನಲಿ ಇನಿ ತುಯರ್ಲ ಓಕೆ ನಾಟ್ ಬ್ಯಾಡ್. ಫೋಟೋ ಎಂಚೆ ಇತ್ತು ಅಂಚೆನೆ ಉಂಡು. ಸೊ ಇತ್ತೆ ಎಣ್ಣೆನ ಪೂರ ಮಾಡ್ತಿದ್ದಿದ್ದು ಯಾಕೆ ರೇಟ್ದ ಸ್ಟಿಕ್ಕರ್ ಪಾಡ್ದು ನಿಕ್ಲಿಗೆ ನಾನು ಬುಕ್ಕನೆ ತಿಕ್ಕುವೆ. ಬಾಯ್ ಬಂದುಲ ನಾನು ಇಲ್ಲಡೆ ಬತ್ತೆ. ಇಲ್ಲಡಿಂದ ಆ ಶರ್ಟ್ ಒಂಚೆ ತೊಂಡೇನು ದೆಂಚುಂಡ ಮಂಗಿ ಎಲ್ಲ ಜಾತ್ರೆಗೆ ಹಾ ಬುಕ ಒಂತ ಸಾಮಾನು ಇಲ್ಲಡೆಗೆ ಅಂಗಡಿ ಹಿಡ್ದು ಬುಕ ಇಲ್ಲಡೆ ಕಚ್ಪು ಕೋರಿಕೊಣತ್ತೆ. ಸೋಕುಂಡ ಮಂಗಿ ಸೋಕುಂಡಂಗಿ ದೇ
ಬಿಸಿ ಬಿಸಿ ಚಿಕನ್ ಪುಳಿ ಮುಂಚಿ ಸವಿಯಲು ಸಿದ್ಧ ಯಾನಿತ ಉಂಡುದ ನಿಕ್ಲಿಗೆ ಯಾನು ಬುಕ್ಕ ತಿಕ್ಕುವೆ ನಿಕ್ಕಳ ಜಿಂಜ ಪಾತೇರಿ ಉಂಡಿನಿ ಇನ್ನಿತ ದಿನ ಮುಗಿಂಡು ವನಸಾಂಡಿತ್ತೆ ಯಾನಿನಿ ಬೊಲ್ಪುಗು ಜಿಂಜ ಪ್ಲಾನ್ ಮಂತಿತ್ತೆ ದಾಯ್ತ ಪಂಡ ಚಿಕ್ಕು ಗೊಯ್ಪುನ ವಿಡಿಯೋ ಮಾಡ್ಕೊಡು ಬುಕ್ಕ ಡ್ರೆಸ್ ಕಲೆಕ್ಷನ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಕೊಡು ಬುಕ್ಕ ಇತ್ತೆ ಜಾತ್ರೆಗೆ ಪೋಡು ಐನ ವ್ಲಾಗ್ ಮಾಡ್ಕೊಡುದು ಫುಲ್ ಪ್ಲಾನ್ ಮಂತಿತ್ತೆ ಒವ್ಲ ಮನ್ಪೆರ ಐಜಿಂಕ್ ಪುರ್ಸೋತೆ ಐಜಿ ಫುಲ್ ಬಿಸಿನಿ ದಾಯಗಿಂದ ಪಂಡ ಯಾನು ಇಲ್ಲಡೆ ಬರ್ತೈತಿ ಬೈಯಡ್ ಸಾಮಾನ್ ಪುರ ಕೊರಿಯ ಅಮ್ಮಡ ಕೋರಿ ಪುರ ಕೊರಿಯ ಪಪ್ಪ ಫೋನ್ ಮಾಡ್ತೀರಿ ಜನಗಳಿರು ಬಲ ಅಂದ್ ಫುಲ್ ರಶ್ ಈಗ ಗ್ರೋಸರಿ ಅಂಗಡಿ 1 ಗಂಟೆ ಮುಟ್ಟಲ್ಲ ರಶ್ ಫ್ರೀ ಟೈಮೇ ತಿಕ್ಕದಿ ಜಾತ್ರೆ ಅಂಚಾದಿಪ್ಪು ಸೊ ಮಾತಾ ಪ್ಲಾನ್ ಎಲ್ಲ ಫ್ಲಾಪ್ ಅಂಡ್ ಇಡೀ ದಿನ ಇಂಚೆನೆ ಪಂಡ ಯಾನು ಒಂಜ ಡ್ರೆಸ್ದ ಅಂಗಡಿ ಹಿಡಿಪೆ ಈಜಿನ ಗ್ರೋಸರಿ ಅಂಗಡಿ ಹಿಡಿಪೆ ಈಜಿನ ಬಿಟ್ಲಾಕ್ ಪೋಂದಿಪ್ಪೆ ಈಜಿನ ವ್ಲಾಗ್ ಎಡಿಟಿಂಗ್ ಮಂತೊಂದಿಪ್ಪೆ ಫುಲ್ ಡೇ ಇದ್ದುವೆ ಬುಕ್ಕದಾಯ್ತ ಗೊತ್ತುಂಡೆ ಎಂಕ್ ಮೂಜಿಂದುಂಡು ಪಂಡ ಮೂಜಿ ಟಾರ್ಗೆಟ್ ಉಂಡು ಫುಲ್ ಡೇ ಮೂಜಿ ಟಾರ್ಗೆಟ್ ಉಂಡು ಮೂಜಿ ಟಾರ್ಗೆಟ್ ಓವಾಳ ಒಂಜಿ ಟಾರ್ಗೆಟ್ ಯಾನು ಕಂಪ್ಲೀಟ್ ಮನ್ಪೊಡೆ ಒಂಜಿ ವೇಳೆ ಯಾನು ಮೂಜಿ ಟಾರ್ಗೆಟ್ ಲ ಕಂಪ್ಲೀಟ್ ಮಂತದ್ದು ಜಿಂದಾಂಡ ಮೂಜಿ ಕೆಲಸ ಎಲ್ಲ ಮಂತದ್ದು ಜಿಂದಾಂಡ ಎಂಕ್ ಫುಲ್ ಸ್ಟ್ರೆಸ್ ಆಪುಡಿ ಫುಲ್ ಟೆನ್ಷನ್ ಆಪುಡು ಎಂಕ್ ಓ ಮತ್ತ ಮೂಜಿ ಕೆಲಸ ಅಂದ ಪಂಡ ಫಸ್ಟ್ ಎನ್ನ ಡ್ರೆಸ್ ದಂಗಡಿ ₹1 ಬೇರೆ ಆವಡು ಬೋಣಿ ಆವಡು ಇಜಿಂದ ಯಾನು ಎಕ್ಸಾಮ್ಗೆ ಓದೋಡು ಇಜಿಂದ ಬ್ಲಾಗ್ ರೆಕಾರ್ಡ್ ಮಾಡ್ಕೊಡು ಈ ಮೂಜಿ ಬೇಲೆಡು ವಾಲ ಒಂಜಿ ಕೆಲಸ ಆಂಡ ಏನು ಫುಲ್ ಡೇ ಒಂಜಿ ಕೆಲಸ ಆಂಡ ಹೆಂಗೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಎನ್ನ ಡೇ ಸಕ್ಸಸ್ಫುಲ್ ಹಬ್ಬ ಇನಿ ₹1 ಬೇರೆ ಆಂಡು ಯಾನಿ ವ್ಲಾಗ್ ರೆಕಾರ್ಡ್ ಮಂತೆ ಓದಿಯೆ ಅಂಚ ಫೀಲ್ ಆಪುಡು ಒಂಜಿ ವೇಳೆ ಯಾನು ಮೂಜಿ ಕೆಲಸ ಎಲ್ಲ ಆಯ್ಜಿಂದಂಡ ಫುಲ್ ಮಾನಸಿಕ ಆಡಿನ ಮಾನಸಿಕನೇ ಇತ್ತ ಗಂಟೆ ಬರ್ರೆ ಅಂಡ್ ಹಿಂಗೊಂಜಿ ಕಸ್ಟಮರ್ನ ಕಾಲ್ ಬರ್ತದೆ ಡ್ರೆಸ್ಗೆ ಪಲ ಅರ್ಜೆಂಟ್ ಒಂದು ಅಂಚೆ ಏನು ಹೋಗೊಂದುಲ್ಲೆ ಡ್ರೆಸ್ದ ಅಂಗಡಿಗೆ ತೂಕ ಅವಳು ಏನು ರೆಕಾರ್ಡ್ ಮನ್ಪೇರೆ ಹಾಪುಂಡ ಮನ್ಪೆ ಪುಯ್ ಯಾನೂರ ಡ್ರೆಸ್ದ ಅಂಗಡಿ ಹೋದರ್ಪೆ ಜನರಿಗೆ ಅಮ್ಮ ಕೀ ಕೊರ್ಲೆ ಅಂಗಡಿದ ಹಾ ಒಂಜಿ ಟಾಪ್ ಒಂಜಿ ಟೀ ಶರ್ಟ್ ವೆಲ್ಕಮ್ ಜಾತ್ರೆಗೆ ಇನಿ ಬಚ್ಚುಂಡು ಫುಲ್ ಜನ ಚೂರು ಬ್ಲಾಗ್ಡ್ ಬರ್ಪಾವ ಇಲ್ಲ ರೆಕಾರ್ಡ್ ಬಂತೆ ಮಲ್ಲಿ ಜೊತ ಟಾರ್ಚ್ ಆನ್ ಅಂತಿದ್ದೆ ಅವಾಗ ಮಲ್ಲಿ ಜೊತ ಜಾತ್ರೆದ ಡೆಕೋರೇಷನ್ ತುಳಿ ಚೋಕಾತು ನಂದು ಯಾನಿಂತ ಇಲ್ಲಡೆ ಬಿದಾಡ್ನೆ ಪೊಯ್ ಬಂದುಲೆ ಯಾನ್ ಇಲ್ಲಡೆ ಬತ್ತೆ ಬೇರೆ ಆಟ ತೂಯಿದಿನಿ ನೀ ಜೆಪ್ಪ ಇಲ್ಲ ಅಮ್ಮ ಇನ್ನು ಜೆಪ್ಪ ಇಲ್ಲ ಆಟಗಳು ತುದು ಹೋಯ್ತಿದ್ದ ಅಂಚ ಆಟಗಳು ಪೋಂದಿಲ್ಲ ಎಂಕೊಂದ್ರೆ ಡ್ರೆಸ್ ಬೇಗ ಪಿದಾಡ್ಲಮ್ಮ 11 ಗಂಟೆಗೆ ಇಲ್ಲಡಿ ಪೋ ಅದೇ ಬಚ್ಚು ಬೇಗ ಬಿದ್ದಾಡ 10 ಜನ ಕಾಲ ಆಟ ಸೊ ಆಟಗಳು ಪೂರು ಅವಂತ ರೆಕಾರ್ಡ್ ಮಾಡ್ತೇವೆ ಅಕ್ಕ ಅಮ್ಮನ ಸೀರೆ ತುಳಿ ಅಂಗಡಿದಾನಿ ಏತಮ್ಮ ಸೀರೆಗ 250 250 ₹100 ₹100 ಬ್ಲೌಸ್ ಪೀಸ್ ಇಜ್ಜನ್ನತೆ ₹100 250 ಒಂಜಿ ಬ್ಲೌಸ್ ಪೀಸ್ ಇತ್ತನಿಗೆ ₹100 ಸೀರೆ ಇನಿ ಮಿನಿ ಆಟಗ ಪೋಯ್ಜಿನ ಉಂಡತೆ ಇರ್ ಜೆತ್ತುದು ಯಾರ ತಮ್ಮಿ ಆಟ ಪಂಡಾಂಡ್ ಆಟ ಲವರ್ ವಿಶಾಲ Thank you.